ಪ್ರತಿಯೊಂದು ಲೈಫ್ ಇಡ್ಲ ವೆರಿ ಡೇಂಜರಸ್ ಹೋಪ್ ಅಂದು ಕೇಂಡ ಅವು ಹುಚ್ಚು ಬಂದು ಬನ್ಪ ಆಂಡ ಹುಚ್ಚು ನರಮನಿ ಹಿಡ್ದಲ್ಲ ಏತೋ ಬ್ರಿಲಿಯಂಟ್ ಅತ್ತನಂಡ ಏತೋ ಪಾಪ ಬಂದ್ಬಿಡಿನ ಸತ್ಯ ಗೊತ್ತಾಯಿನಿ ಸ್ನೇಹಿರಂಡ ಪಾತಿರಿ ಬೊಕ್ಕ ಹುಚ್ಚುದ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ಸ್ ಈಗಲೇ ಬರ್ತದೆ ಇಂದು ಕಿರಣನ ಎಂಚ ಇಂಟ್ರೆಸ್ಟ್ ಬಿಟ್ಟು ನೆತ್ತ ಈ ಹುಚ್ಚುದ ಬಗ್ಗೆ ಮಾತಾ ಐಕಲ ಒಂಜಿ ರೀಸನ್ ಉಂಟು ಪಂಡ ಎನ್ನ ಇಲ್ಲಡೆ ಶಾಲೆಗೆ 4 ಕಿಲೋಮೀಟರ್ ಸಾದಿ ಎಂಕ್ಲೆಗೆ ಪೋಯರೆ ಉಪ್ಪು ಕಾಡಡೆ ಪೋಯರೆ ಬೊಕ ಎಂಕ ಫಸ್ಟ್ ಟೈಮ್ ಎನ್ನ ಪಪ್ಪನೆ ಒಂಜಿ ಎನ್ನ 7th ಉಪ್ಪುನಾಗ ಫಸ್ಟ್ ಟೈಮ್ ಎಂಕ ಪೆರ್ಮಾರಿ ಪತ್ತದು ಕೊರ್ತುನ ಸೊ ಹಿಡಿದು ಬೊಕ್ಕ ಒಂಜೊಂಜೆ ಬೇತೆ ಬೇತೆ ಉಚ್ಚುಲೆ ನಿಂಚನೆ ಪತ್ತೆರ ಶುರು ಮಾಡ್ತಾ ಇತ್ತ ಕಪ್ಪು ಕಲರ್ ಇತ್ತನ ಕೂಡಲೇ ಇರೆ ಗೌಯಿನವರು ಒಂದು ಕೆರೆಗೆ ಬಿಟ್ಟುದು ನಾ ಪಂಡದು ಇತ್ತ ಉಚ್ಚುಲಿ ಏತ ಕ್ಲೀನ್ ಪಂಡ ಐತ ಸ್ಕಿನ್ಗೆ ಅದೆಲ್ಲ ಡ್ಯಾಮೇಜ್ ಆಂಡ ಅತನ ಐತ ಸೈಜ್ ಮಲ್ಲ ಅನ್ನಾಗ ಆ ಪೊರೆ ಬಿಡ್ಕೊಂಡು ಕಾಮನ್ ಒಂದು ವರ್ಷಕ್ಕೆ ಒಂಜಿ 10 ಸರ್ತಿ 17 ಸರ್ತಿ ಆಯ್ತಾ ಪೊರೆ ಬಿಡ್ಕೊಂಡು ಆ ಪೊರೆ ಬಿಡ್ತಾನ ಟೈಮ್ ಹಿಡ್ದು ಅಪ್ಪ ಕ್ಲೀನ್ ಎಲ್ಲೋ ಇಶ್ಯೂ ಪುಣಿರಿ ಅವು ಬೊಕ್ಕ ಒಂತೆ ದಿನ ಪೊಯ್ಲಾಗ ಕಲರ್ ಡಾರ್ಕ್ ಆಗಿ ಹೋಗ್ಕೊಂಡು ನೆಕ್ಸ್ಟ್ ಪೊರೆ ಬಿಟ್ರೆ ಅನ್ನಾಗ ಫುಲ್ ಡಾರ್ಕ್ ಆದು ಬ್ಲ್ಯಾಕ್ ಆದು ಸೇಫೆಸ್ಟ್ ಜಾಗ ಅಂದ ಪಂಡಾಲೆ ಅಂದೆ ಪೊರೆ ಪೋತನಲ್ಪ ಏನಿದೆ ಪಂಡೆ ಅದೇ ಪೊರೆ ಪೋತನ ಜಾಗ ಇಡ್ತಲ್ಲ ಏತ ಕ್ಲೀನ್ ಉಂಡು ಅಂದೆ ಪೊರೆ ಬಿಟ್ಕೊಂಡು ಐಕಿತೆ ಇದು ಬೋಡು ದೆಂಗದ ಕುಲೋಡ ಐಕು ಅಂದೆ ಮೊಮೆಂಟ್ ಗೊತ್ತಾಗ್ಬಂಡ ಐಕು ಅವಲ್ಲೇ ಪೊರೆ ಬಿಡ್ಡ ಕ್ಲೀನ್ ಅವು ಕಲರ್ ತಲೆ ಚೇಂಜ್ ಆಗ ಒಂಚೂರು ವೈಬ್ರೇಷನ್ ಅಪ್ಪುಡ್ಯಾರ ಈಗ ಸ್ಟಾರ್ಟಿಂಗ್ ಬಟ್ ದಾಲ್ ಆಪುಚಿ ಯಾನಲ್ಲ ತೀತು ಏರ ಪತ್ತನಲ್ಲ ದಾಲ್ ಮಲ್ಪುಚು ಮನುಷ್ಯ ದಾಲ್ ಆತೆ ಅದು ದಾಲ್ ಏರೆಲ್ಲ ಎಕ್ಸ್ಪರ್ಟ್ ಬೋರ್ಡ್ ನಿಜ ಐತ ಬಗ್ಗೆ ನಾಲೆಜ್ ಬೋರ್ಡ್ ಆತೆ ಆ ಹುಚ್ಚು ಪತ್ತನಕಲ್ಲ ನಂಬರ್ ಉಪ್ಪುಚಿನ ಮಾಡ ಸಡನ್ ಒಂಜಿ ಇಲ್ಲಾಗ ಬತ್ತನ ರಾತ್ರಿ ಬರ್ತತ್ತು ನಂಡೆ 24 hours ಏಪ ಹುಚ್ಚು ಬರ್ಪು ಬಂದ್ರೆ ಅಪ್ಪ ನಾವು ಏನೇನು ಕಾಲ್ ಮಾಡ್ಕೊ ಇರು 1926 ಕಾಲ್ ಮಾಡ್ಕೊಳ್ಳಿ 1926 ಹೆಲ್ಪ್ ಲೈನ್ ನಂಬರು ಅರಣ್ಯದ ಇರು ಹುಚ್ಚುಗೋಸ್ಕರ ಮಾತ್ರ ಆತ ಇನ್ ಕೇಸ್ ಒಂಜಿ ಫಾರೆಸ್ಟ್ ಫೈರ್ ಅಂಡ ಆತ ಇರ್ನ ಇಲ್ಲದ ಅಲ್ಪ ಒಂಜಿ ಮರ ಕಟ್ಕೊಂಡುಲ್ಲಾರ ಅದು ಊಲ ವೈಲ್ಡ್ ಲೈಫ್ಗೆ ಸಂಬಂಧಪಟ್ಟ ಊಲ ವಿಚಾರ ಐತನ ಅಂಡ ಒಂಜಿ ಇರ್ನ ಇಲ್ಲದಾಗ ಐತಲ್ಲ ಒಂಜಿ ಒಲ ನವಿಲಿಗದಲ್ಲ ಪೆಟ್ಟಾಂಡ ಸೊ ಅಂಚದಲ್ಲಿ 1926 ಕಾಲ್ ಮಾಡ್ಕೊಳ್ಳಿ